ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂರ್ದು ಬರಂದು ಚಿತ್ತಿನ ಬಲೆ ತೆಲಿಪಲೆ ಕುಸಂತ ಪಂತದ ಎಸಲು ಐನತ್ತ ಈ ಸಂಚಿಕೆ ನಿಕಲೇನ್ ಮಾತಿರಲ್ಲ ಮೋಕಿಡಿದುಕೊಂಡಲ್ಲ ಬಂತುಲೆ ಈ ಒಂದು ಲೇಸಡ್ ಮಲ್ಲ ಮಟ್ಟದ ಸಾಕಾರ ಮಲ್ದಿನ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತರನೆತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲು ಐನ ಅಂಚನೆ ಬಲದಿಂಜ ದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತುಡು ಸಾಕಾರ ಮಲ್ದಿರ್ ವಿಎಸ್ ವೆಂಚರ್ಸ್ ಅರುಣ ಮಸಾಲ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಮರಿಗೆಲ್ದ ಸಾಕಾರ ವಿಸ್ಮಯ ವಾಟರ್ ಪಾರ್ಕ್ ಟೆಕ್ನಿಕಲ್ ಸ್ಟೆಬಿಲೈಸರ್ಸ್ ಅಂಚನೆ ಬಿಎ ಪ್ಲೈವುಡ್ ಋಷಿ ಹಾರ್ಡ್ವೇರ್ ಅಂಚನೆ ರೋಟರಿ ಕ್ಲಬ್ ಮೂಡುಬಿದ್ರಿ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತ ನಕಲಿಕಲ ಸೋಲ್ಮೆನ್ ಮನೊಂದು ತೀರ್ಪು ಕೊರ್ರೆ ತೀರ್ಪುಗಾರರನ್ನ ಪೀಠೋಡ್ ಮೂರ್ತಾತಿತ್ತಿನ ವಿಜಯನಾಥ್ ವಿಠಲ್ ಚಟ್ರಂಚನೆ ಡಾಕ್ಟರ್ ಶಿವಶರಣ್ ಚಟ್ರನ್ಲ ನಿಕಲ ಮಾತೆರ ಪರವಾದ ಎದುಕೊನೊಂದು ಬಂದುಲೆ ಈ ಭಾಸ್ಕರ್ ಸೇಮಿತ ತೆಲಿಕೆದ ಕಲಕಿತ್ತೆ ಬರ್ರೆ ಉಲ್ಲೇರು ಒಂಜಿ ಪುಗಾರ್ತದ ಕಲಾವಿದರನ್ನ ಕೊಟ್ಟ ಅಕಲ ಪುದರ್ ಪನ್ನನೆ ಕೈ ತಾಟಿ ನಿಕಲೆ ಗೊತ್ತಾಂದಿಲಕನೆ ಸೇರುಣು ಆ ಸೊರಕೇನುಡು ಉದುವೆ ಊರ್ದ ಒಂಜಿ ಪುಗಾರ್ತದ ಕಲಾವಿದೆ ಉಮೇಶ್ ಮಿಜಾರ್ ಬೊಕ್ಕ ಕೋಟದಾಕಲು ವಿಚಾರದಾದಂದ ಪಂಡ ದುಂಬುಡು ಆನುಮಾನಾದಿಗದ ಈ ತುಳುನಾಡು ಅಂಜೋಲ್ ಪಲ್ಲೆಕನೆ ಪುಂಜೋಲ್ ಕೇನುಡುತ್ತನು ಆಂಡ ಇತ್ತ ಕಾಲ ಪಿಜಿರ್ದನು ಕಾಲ ಪಗರ್ದನು ಈ ಪೊರ್ತುಡು ಆಣುಲ್ ಪಲ್ಲೆಕನೆ ಪೊಣ್ಣುಲ್ ಕೇನುಡುಂದು ದಾಲಾಜಿ ದಾಪಂಡ ನಿಕ್ ಯಾನ ದಾಲ ಕಮ್ಮೀಜಿ ನಿಕ್ ವೈಟ್ಲ ಕಮ್ಮೀಜಿ ಬಂದು ಪೊಣ್ಣುಲ್ಲ ಸಾರಿದು ಪನೊಂದುಲೆರು ಅಂಚಿನಲ್ಪ ಆಣುಲ ಪೊಣ್ಣುಲ ಒಂಜೆ ಪನ್ಪಿನ ಒಂಜಿ ವಿಚಾರ ಒಂದು ದುಂಬುಡ್ದು ಒಂದು ಐತ ನಡುಟ್ಲ ಕುಸಲ್ ಎಂಚ ಮೊಡೆವೊಲಿ ಕನೋಲಿ ಬಿರ್ಕೊಲಿ ಪನ್ಪಿನ ನಮ್ಮ ದುಂಬ ತೆಗೆದಿವರೆಲ್ಲರು ಉಮೇಶ್ ಯಾನೆ ಚೋಟು ಮಿಜಾರ್ ಬೊಕ್ಕ ಕೂಟದ நம்ம சிங்காரி சரக்கு நல்ல சரக்கு சும்மா கும்மன்னு ஏறுது கிக்கு எனக்கு நம்ம சிங்காரி சரக்கு நல்ல சரக்கு சும்மா கும்மன்னு ஏறுது கிக்கு எனக்கு ಅವು ಏರಿಯಾ ಅವು ಬಗಲು ಅಂತೀನಿ ಚೋಟಾಗ ಪೊಣ್ಣು ಗೊರಪು ಸೇರಿ ಏರಿಯಾ ಬಗಲು ಅಂತೀನಿ ಪಚ್ಚೆ ಒಂಜತ್ತು ರಟ್ಟು ಬಣ್ಣು ಒಂಜಿ ಕಚ್ಚಿತ ಒಂಜಿ ಉಚಿತ ಪೊಣ್ಣು ಗೊರಪು ಸೇರಿ ಕೂಡ వాడొంజి మదిమే అతను ఆతలాకి ఇని ఫస్ట్ నైట్ గొత్తుండా ఇంకేర్ల తాగుతుందట ఫోన్ ఈ పొర్తుగల ఫోన్ వరకు హలో హలో ಯಾನು ಮೂಲ ಮಾಬಲೆ ಬಾತಿರ್ನು ಹಾ ಮೂಲ ಮಾಬಲ ಬನ್ನೆ ತಾನೆ ಬಕ ಬಕ ದಾಲಜ್ಜಿ ಬಕ ದಾಲಜ್ಜಿಯಾ ಬಕ ದಾಲಜ್ಜಿ ಮಾರ ಈ ಎಲ್ಲ ಮಧ್ಯಾಹ್ನ ಫೋನ್ ಹೋಗ್ಬಿಟ್ಟು ಫೋನ್ ಕಟ್ ಮಾಡಿ ಅಂಚೂರು ಬೇಲೆಡುಲ್ಲೆ ಲಕ್ಕ ಬಟ್ಟಿಂಗ ಕೋಡೆ ಇನ್ನ ಮದ್ಮೆ ಇನ್ನು ಫಸ್ಟ್ ನೈಟ್ ಆತ ಅಣ್ಣ ನಂದು ಕೋಡೆ ಮದ್ಮೆ ಬತ್ತದು ಮೂದಿತ್ತೆ ಎಡ್ಡಾಂಡ ಮೂಲ ಮತ್ತೊಂದು ಬತ್ತದೊಂದು ನೂದಿನ ಬಾರಿ ಖುಷಿ ಅಂಡ ಥ್ಯಾಂಕ್ ಯು ದರ್ತಾನೆ ದಾದ ಕವರ್ ಅವು ಕೋಡೆ ಮದುವೆ ಅರ್ಜೆಂಟ್ ಆತ ಕೋಡೆ ದರ್ಪೇರ ಆಯ್ತು ಇನಿ ಒಲ್ಲ ಪುರ್ಸೊತ್ತಿನ ದರ್ಪು ನೆಟ್ಟುಲ್ಲೆ ಕವರ್ ಬಕ ಬಕದಾಲಜ್ಜಿ ಬಕ ನೀಲಾವರ ಬಕ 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 ಅಂತ ತಿಗಲ್ಲಟ ಇರಲ್ಲ ನೂದಿದು ಓತೀನಿ ಖಾಲಿ ಮುನ್ನೂದೆ ಎತ್ತ ನಿಂಗದೆ ತಿಗಲ್ಲಟದೆ ಓ ದೇವರೇ ಎಕ್ಸೈಟ್ಮೆಂಟ್ ದೇವರೇ ಒಂಜತ್ತು ರಡ್ಡು ಇದಕ್ಕೆ ಮಾತ ಕಾರಣ ಏರಿಯಾ ಅಮ್ಮೇರ್ನ ಆಶೀರ್ವಾದ ಅವಕ್ಕಿಂತ ನಾನು ಇಡೀ ಎತ್ತರೆತ್ತು ನಾನು ಸ್ವಾಮಿ ಪೊಪ್ಪ ಈ ಸಂದರ್ಭೋಡು ಮಿನಿ ಈ ರೀತಿ ಬರ್ದಂಡ ಕೊಂಚ ಏತ್ತು ಬಲವೈದು ಪೊಪ್ಪ ಸ್ವಾಮಿ ಪೊಪ್ಪ ಇನ್ನು ಅನೇಕ ಥರದ ಹೆಚ್ಚು ಕಮ್ಮಿಪ್ಪು ಇಸೈತಂದ ಕಡಪ ರಾಜ್ಯ ಬಾರ್ದು ಇಷ್ಟೊಂದು ಈರು ನಿಂಗದ ಪೇರ್ನಿ ಹೆಂಗು ಕೊರಡು ದೇವರೇ ಪೊಪ್ಪ ಇನಿ ಮುಟ್ಟಲ್ಲ ಇರ್ನ ಈ ಕುಮಾರಿ ಶೀಲ ಕಲೆ ಉಂಟು ಪೊಪ್ಪ ಅಂಡ ಈ ಶೀಲವನ್ನು ಹೊರ್ಕೊಂಡ್ರೆ ನಾನು ಏತು ಭಂಗ ವೈದ್ಯ ತಾವು ಇರಕ್ಕೆ ಮಾತ್ರ ಗೊತ್ತು ಪೊಪ್ಪ ಏನು ಪಂಡಲವು ಆಗ್ಲೇ ಗೊತ್ತಾಪುಜಿ ಪೊಪ್ಪ ಒಂಜಿ ಅರ್ಜೆಂಟ್ದ ಪೊರ್ತುಗು ಒಂಜಿ ಕಾಸಿಜ್ಜಿ ಮಾಡದ ನಾನು ಅಡವದಿದ್ದಿ ಪೊಪ್ಪ ಒಂಜಿ ರಿಕ್ಷಾ ಬಿಡ್ರೆ ಗೊತ್ತಾಂತೀನಿ ಹೆಂಗ್ ಇನಿ ಡಬಲ್ ಡೆಕ್ಕರ್ ಬಸ್ ಸಿಕ್ಕದನು ಪೂರ ಇನ್ನ ಆಶೀರ್ವಾದ ಪೊಪ್ಪ ಯಾಂಗ್ ಬುಡ್ಪೆ ದಾಯಜಂಕ್ ಡ್ರೈವಿಂಗ್ ಬರ್ತದೆ ತೂಕ ಬುಡ್ಪೆ ಪೊಪ್ಪ ಇನ್ನ ದಾದಾಲೊಂಜಿ ಆಶೀರ್ವಾದದ ನುಡಿ ಮುತ್ತು ಓಡು ಶೀಘ್ರ ಸಂತಾನ ಪ್ರಾಪ್ತಿರಸ್ತು. ನಾನು ದಾದನ ಬೆದಂಬ ನೀನು ಥ್ಯಾಂಕ್ ಯು ಪಪ್ಪ ದೇವರೇ ಟೈಮ್ ಏತಂಡಪ್ಪ ಟೈಮ್ ಏಲೇ ಕಾಲಾಂಡು ನಲ್ಲ ಮುಕ್ಕುಲು ತೋಜ್ಜಿರಪ್ಪ ತೋಜಂದ ಕುಲ್ಲರ ಕಾರಣ ಲಜ್ಜ ಒಂಜಿ ಆಣ ನಡೆ ಬರ್ಪಿನಿ ವನ್ನಗ ಪೊನ್ನುಲೆಗೆ ಒಂಜಿ ಪಿಲಿತಗ ತಡೆ ಬತ್ತಿಲೆಕಪ್ಪ ಬಕ ಜೀವಾಲ ಅಂಚನೆ ಉಂಡತ್ತಯ್ಯ ಪುಚ್ಚೆ ತಿಗಲ್ಲಟ್ಟ ಬುರ್ರಲ್ಲಿ ಬಕ ಮಟೈತೆ ನನ್ನ ಪುಚ್ಚೆ ಉಪದ್ರ ಹೊರಬಿಡು ಮತ್ತೋಡು ಪೀರ್ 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 ಪೀರ್
ನಮಸ್ಕಾರ. ಈ ಪೊರ್ತುಗಿಂದ ಏರಿಯಾ ತಿಗಲ್ದ ಘಟ್ಟ ನಮಸ್ಕಾರ. ಏನ್ ಚಾನೆಲ್ ದೇ? ಹ? ಏನ್ ಚಾನೆಲ್ ದೇ? ಚಾನಲ್ದಾರ್ ಹಾ. ಅಣ್ಣ ಇರೆಗೆ ಪತ್ತೆರೆ ಮೂಲ ದಾಲ ತಿಕ್ಕಂದು ಮೂಲ ಪೂರ ಬಲ್ಲೆ ಕೆತ್ತದ ಪೂರ ಲೆವೆಲ್ ಆತನ ಇರೆಗೆ ದಾಲ ತಿಕ್ಕಂದು ಪೋಲಿ ದಾದಿ ಇರು ಡಿಸ್ಕವರಿ ಚಾನಲ್ ಉಚ್ಚುವತ್ತನ್ನ ಪತ್ತುನಾರತಿ ಚೆಕ್ ನಮ್ಮ ಟಿವಿ ತಗಲಿ. ನಮ್ಮ ಟಿವಿ ದಕಲು ಹಾ. ಓ ದೇವರ ನಿಕುಲು ಈ ಪೊರ್ತು ಇಡದೇ ಬತ್ತಾರ ಮೇರೆ ಎಲ್ಲ ಮಧ್ಯಾಹ್ನ ಬಲೆ ಒಂಚೂರು ಬೇಲುಂಡು ತೂಲೆ ಉಮೇಶರೇ ಈ ರಂಚ ಪಂಡ್ರೆ ಬಲ್ಲಿ ಈ ರೀತಿ ಫೇಮಸ್ ಆಯ್ನ ವೈಟ್ ಬನ್ಲೆ ಬಲೆ ತೆಲಿಪಾಲಡತೆ. ಅಂದು ಬಲೆ ತೆಲಿಪಲ್ಡೆ ಅನ್ ಫೇಮಸ್ ಆಯೆ ಬಾಕಿ ದೆಟ್ಲ ಫೇಮಸ್ ಉಲ್ಲೆಂದು ತ್ವಜಪ ಅರದಾನೆ ಈ ನೀರಿನ ಫಸ್ಟ್ ನೈಟ್ ಅತ್ತೆ ಅಂಚ ಬತ್ತೀನಿ. ಫಸ್ಟ್ ನೈಟ್ಗೆ ಪೂರ ಏರೆಲ್ಲ ಬಿನ್ನೆರೆಲ್ಲ ಲೆಪ್ಪನ ಎಂಕ್ಲೆಗ ಇಜ್ಜವು ಮಲ್ಲ ವಿಷಯ ಆತ್ತವು ಮಲ್ಲ ವಿಷಯವು ಚೋಟರೆ ವಿಷಯ ಉಂಡು ಇರೇ ಗೊತ್ತುಜ್ಜಿ ದುಂಬು ಪುರ ಒಂದೇನು ದೆಂಗಾವತಿ ಹೊಂದಿತ್ತೇರು ಕಾಲ ಚೇಂಜ್ ಆತಂಡಿ ಕಾಲ ಚೇಂಜ್ ಆತಂಡು. ಐಕಿತ್ತ ಹಿರಿಯ ನಾನು ದಾದ ಮಲ್ ಪೋಡು ಅನ್ಪಿನಿ ಈ ಜೋಕುಲು ಪ್ರವಾಸ ಪೋನಾಗ ಚೀಟಿ ತಕ್ಕುವ ಅಂಚ ಬರೆ ಹೊಡೆಯನು ಚೋಟನ ಫಸ್ಟ್ ನೈಟಿಗೆ ಜಾವಾಗಲಿ ಪಂಡು ಚೀಟಿ ತಕ್ಕೊಂಡು ಅಲ್ಪ ಬರೋಡೆ ಅಂದಿ ಚೋಟರೆ ಒಂದು ಈವೆಂಟ್ ಚೋಟರೆ ಈವೆಂಟ್ ಓ. ಈ ಈವೆಂಟ್ ಕಿಂದ ಎಂಕಲ್ಡ ಸ್ಪೆಷಲಿಸ್ಟ್ ಉಲ್ಲೇರು ಪವಿನ್ ಬೊಕ್ಕ ಬಟ್ರ ನಕುಲು ಎಂಕಲ್ ಒಟ್ಟುಕುಲ್ಲೇರು. ದೇವರ ಇರ್ನ ಇವೆಂಟ್ ನಾನು ಪೊತ್ತವೇನು ಎಂకొಂಚೂರು ಬೇಲಂಡು ಇರ್ ಬೊಕ್ಕ ವಲೆ ಅನ್ ಬೊಕ್ಕ ಪಾಪ ಇರ್ನ ಬೇಲೆ ದಾದ ಬಂಡದು ಗೊತ್ತುಂಡು ಎಂಕ್ ಇರ್ನ ಬೇಲೆ ದಾದ ಬಂಡದು ಗೊತ್ತುಂಡು ಮರಿ ಬದುಕುಲ್ಲೇ ಮೂಲು ಇನಿ ನಮ್ಮ ದೇಶದ ದಾದ ಉಂಡು ಗೊತ್ತುಂಡೆ ಅಲ್ಪ ಗಡಿಟ್ಟು ಸೈನಿಕರು ಹೋರಾಟ ಮಲ್ತೊಂದುಲ್ಲೇರು ಚೀನದ ಪಡೆ ಯಾಪ ಗಡಿಕ ಪೊಗ್ಗೊಂಡಿಜ್ಜಿ ಅಂಚಿನಲ್ಪ ತಪ್ಪತೆ ಒಂದು ತಪ್ಪತ್ತೆ ಓ, ತಪ್ಪು ತಪ್ಪನ್ನ ತಪ್ಪಿ ತಪ್ಪು ತಪ್ಪು ತಪ್ಪದೆ ಅನ್ನ ತಪ್ಪು ಹುಲ್ಲೆ ಏನ್ ತಪ್ಪು ಮಾರೆ ಕರ್ಮ ಗಡಿ ಬಂಡ ದಾದ ಗೊತ್ತುಂಡೆ ಏರಿಯಾಗೆ ಯಾನ್ ತೂದು ಬರ್ಪ ಇತ್ತೆ ನೇ ಎಂಜಿನೆ ತಾರೇದ ಗಾಡಿ ಅತ್ತಿ ಕರ್ಮ ಇರ್ನ ಕುಲ್ಲೆ ಈಗಲ್ದ ಗಟ್ಟ ಸೈಯಡ್ ಇರ್ನ ಇಂಟರ್ವ್ಯೂ ಮನ್ ಕುಲ್ಲೆ ಒಂದು ಇರ್ನ ಇಂಟರ್ವ್ಯೂ ಮನ್ ಬರ ಬಂತೆ ರೆಡಿ ಆಯ್ತು ಅತ್ತಿ ಉಂದೆಕ್ಕಲ ಎಂಟ್ರಿ ಓಡಿ ಉಂದಕ್ಕೆ ಎಂಟ್ರಿ ಆವಡ್ ಕಡೆಯಕ್ಕಲ ಉಮೇಶರ ಮದ್ಮಯಾರ್ ಎಂಚ ತೋಜುಂಡು ಒಲ್ತು ತೋಜುನು ಮಾರೆ ನನಗ ಗೊತ್ತಾವಡು ಸಂಸಾರ ಬಂಡ ದಾದ ನನಗ ಗೊತ್ತಾವಡು ಇಪ್ಪತ್ತು ದಾಲ್ ತೋಜುದಿಜ್ಜಿ ಅದೇ ಸಾಧಿಸಿದರೆ ಸಬ್ಬಲ್ಲಿಂಗಬಹುದು. ಏರೇ ಪಂಡಿನ ಇವರ ಲೆಪ್ಪುಲೇಡಿ ಸಾಧಿಸಿದರೆ ಸಬ್ಬಲ್ ನಿಂಗಬಹುದಾ ತೆ ನಮ್ಮ ನಿಂಗುವ ಆ ಉಲೈ ಕರೌಂಡಿ ಬಗ ಪೋಪಿನೆಂಚಗೆ ಬಿದಾಯ್ ಪೋಪಿನೆಂಚಗೆ ಲೆಪ್ಪಲೇನು ಒಂದು ಉಮೇಶರೇ ಯಾನಂಚೂರು ಉಲೈ ಯಾನ್ ಪನ್ಪಿನ ಬಂದು ಬಾತರ ಬಲ್ಲಿರು ಒಂದು ಇರ್ನ ಅಭಿಮಾನಿಲೇ ದಾದವನ್ ಪರೀರು ದಾದೆ ಅಭಿಮಾನಿಲೇಗ ಅಭಿಮಾನಿಲ್ಲ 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 ಆತಿ ಹಾ ಸೈಡ್ ಇತ್ತೆ ಒಂಜಿ ಎಲ್ಲೆ ಬ್ರೇಕ್ ಯಾನ ಆಗ್ಬೋದು ಉಲೈ ಬೋದು ಬರ್ಕ ಬ್ರೇಕ್ ಕಟ್ ಕುಲ್ಲೆ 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 ಉಮೇಶರ ಕುಲ್ಲೆ ಕುಲ್ಲೆ ಈಜಿ ಕುಲ್ಲೆ ಉಮೇಶರ ಇತ್ತೆತ್ತೆ ಒಂಜೊಂಜಿ ಮದ್ಮೆ ಅದೇ ಬೊಡ ದಿನ ತಾಂಕುನ ಕಷ್ಟ ಅಂಚಿನಲ್ಪ ರಡ್ಡೆ ನಿಂಚ ತಾಂಕುವರಿ ಉಮೇಶರ ಬಾಯ್ ದಪ್ಪರ ಬಲ್ಲಿರು ನೇ ಕೆಲವು ಭಾಷೆ ನೋಡು ಕೇಂದ್ರ ಜರ ನಂಗೂ ಗೊತ್ತುಜ್ಜವು ಕೃಷ್ಣದೇವರಿಗೆ 14 ಸಾರ ಬೊಡೆಜಾರ್ಲು ಇತ್ತೇರಿಗೆ ಗೊತ್ತುಂಡ ಅವು ನಂಗೆ ಗೊತ್ತುಜ್ಜಿ ಒಂದು ವೇಳೆ ಇತ್ತದ ದಾರಿ ಎಂಚ ತಾಂಕುವೇರಿಯೇ ಎಂಚ ತಾಂಕು ಅವು ಹುಡ್ಕ ಇತ್ತ ಕೃಷ್ಣದೇವರುలు ಇರ್ತಾ ಅರೇನು ಮಿನಿ ಮದುಮೆಗೆ ಎತ್ತುಂಡ ನಡೆ ಅಡೆ ಕವರಿ ಎತ್ತು ಬತ್ತನು ಗೊತ್ತುಂಡ ಇರೆಗೆ ಇಂದೆ ಬೊಡೆಜಾರ್ಲೇನ 14 ಸಾರ ಪಕ್ಕ ಕೃಷ್ಣದೇವರನ ಒಂಜಿ 14 ಸಾರತ್ತ ಒಂಜಿ ಕವರ್ ಬತ್ತುಜಿ 14 ಸಾರ ತೊಂಜಿ ಕವರ್ ಬರ್ತು ಅತಿ ಉಮೇಶರ ಐಡ್ದು ನಮ್ಮ 33 ಕೋಟಿ ದೇವತೆಲ್ಲ ಎತ್ತಂಡದಾನೆ ಅಕ್ಲಿನಿ ಎಲ್ಲ ಜನ ಮೆಗ್ಗನ ಮದ್ಮೆಯಲ್ಲಿ ಎಪ್ಪೊಡಿ ಏರ್ನ ಎನ್ನ ಮೆಗ್ಗನ ಮದ್ಮೆಯಲ್ಲಿ ಎಪ್ಪೊಡಿ ಆತು ಜನ ಲೆತ್ತಂಡ ಆತು ಜಂತ ಗಾಡಿ ಪಾರ್ಕ್ ಮಲ್ಪರೆ ಅಂದೆ ಅವಳನ್ನು ಗಾಡಿ ಬಾರ್ಗು 33 ಕೋಟಿ ಏ ಅವ್ ಸಾಧ್ಯಜಿ ಅವ್ ಸಾಧ್ಯಜಿ ಸೈಯಡು ಉಮೇಶರ ನಾನೊಂಚೂರು ಲೈಫ್ ಮನಿಪಂದ ಕುಲ್ಲೋಡಿ ಇರ್ ಗಲ್ಗಲ್ಗೆ ಅವೇನು ಪಾತ್ರ ಬಲ್ಲಿ ಇನಿ ಮಾತ್ಮೆ ಅದು ಇರ್ನ ಫಸ್ಟ್ ನೈಟ್ ಅತಿ ಒಂದು ಐಡು ತುಂಬು ಒಂದು ಇರ್ನ ಪೊಪ್ಪನ ವಿಷಯ ಪನ್ಲೆ ಇರ್ನ ಅಮ್ಮೇರ್ನ ವಿಷಯ ಪನ್ಲೆ ಎನ್ನ ಅಮ್ಮೇರು ಕ್ಷೇತ್ರ ಮಾತ್ಮೆ ಮಾಡಿದ ಸೀಡಿ ದಿಕ್ಕೊಂಡು ಕುಡ್ಲಾರು ಓಲದೆ ತೊಂತೂಲಿ ಅಂದು ಇರ್ನ ಇಲ್ಲಾಡು ಏಜ್ ಜನಕ್ಕೆ ಮದ್ಮೆ ಆತನು ಉಮೇಶರ ಕೋಟೆ ಎಂಕ್ ಮದುವೆ ಮುರಾನಿ ಪೋಯ್ದು ವರ್ಷೋಡು ಎನ್ನ ಫಲಾಗ ಮದುವೆ ಆತ ನಾಡತ್ತಿ ಅವನ ಅಮ್ಮೇರೆಗೆ ಅರೆಗ ಆತಜಿ ದಾದಾ ಸಾವಿ ಅಮ್ಮೇರೆಗ ಒಂದೇ ನಿಕುಲ ಐನಿ ಬಕ ಎಂಜಿನ ಸಾವು ಮಾತೇರ್ ನೀರು ಇದು ಎಂಜಿನ ಸಾವಿರ ಪ್ರಶ್ನೆಗೆ ಎನ್ನ ಆರು ಆಯ್ನಟ್ಟಿ ಆ ನಾಯಿನಿ ಆರ್ ನೆಟ್ಟಿ ಅತಿ ಏರು ನಾಯಿ ಅಮ್ಮೇರ್ ಅಮ್ಮೇರ್ ಮದ್ವೆ ನೆಟ್ಟಿ ಆ ನಾಯಿ ನಿಂದ ವನ್ಯಾನ್ ಉಮೇಶರ ಅಯ್ಯೋ ದೇವರ ಇಂಕ ಒಂಜಿ ಪಾತ್ರ ಒಂದು ಮನ್ಪಂದ ಕೊಲ್ಲೋಡು ಇರು ಪಾತ್ರ ಬಲ್ಲಿ ಅದೇ ಒಂದು ಈತ್ ಸಿಂಪುಲ್ಡ್ ಈತ್ ಬಾರಿ ಒಂಜಿ ಸಿಂಪುಲ್ಡ್ ಇರ್ ನಮ್ಮ ಫಸ್ಟ್ ನೈಟ್ ಅವರ ಕಾರಣ
ಇಂದೇ ಯಾನ್ ನಿಜವಾದ ಮದುವೆ ಆಪಿನ ಹಾ. ಎನ್ನ ದೋಸ್ತಿ ನಾಕಲ್ನ ಪ್ರೆಷರ್ ಈ ಮದುವೆ ಆವೋಡು ಆವೋಡು ಐಟ್ಲ ಮೇನ್ ದೋಸ್ತಿ ಇಲ್ಲಿ ಆನ ಪ್ರೆಷರ್ ಯಾನ್ ಈ ಮದುವೆ ಮುಂದೇರ್ನಿ ಇನ್ನತ್ತ ಪೂರ ಸಟ್ಟ ಮಲ್ಪರ ಕಾರಣ ಆಯ್ ಬಂದಿದ್ದ ಆಯ್ಗೆ ನಮ್ಮ ಪಾಶ್ ಮಲ್ಪೋಡು ಸಿಂಪಲ್ ಪೆಲಕಾಯಿಲ ಬರ್ಚಿ ಪುಡ್ಸು ಗಿಡ್ಸು ದಾಲ ಬರ್ಚಿ ನಮ್ಮ ಸಿಂಪಲ್ ಮಲ್ಪ ಎಂಪುಲ್ ದಾಲೆ ಮಲ್ಪಂದಿನ ಬಂಡಿ ಒಂದು ಪಂಡ ಒಂದು ಪುರ ಎಂಗಿನ ಮನ್ನಾಗ ಲೇಸ್ ಮಲ್ಪಂದಿನ ಅಂಚದ ಸಿಂಪಲ್ ಮುಲ್ದಾಲಜಿ ಉಲಾಯಿ ಉಂಡತ್ತೆ ಎಲ್ಪ ಸಾರದ ಅಟ್ಟಿ ಮಲ್ಲಿಗೆದ ಮಂಚ ಉಂಡು ಉಲಾಯಿ ಉಲಾಡಿ ಏರ್ನಲ್ಲ ಮಣಿಪಂದ ಕೊಲ್ಲಿ ಉಮೇಶರ ಮುಗಿದಿಜಿ ಅನ್ನ ಉಂತಲ್ಲಿ ಕಿರಿಕಿರಿ ಮನ್ಪುನತ್ ಉಮೇಶರ ಇತ್ತ ಇರೆಗ್ ಪಂಡಿನಂಚಿನ ಜನ ಏರು ಇರೆಗಿಂಚ ಪಂಡಿನಂಚಿನ ಜನ ಏರು ದೋಸ್ತಿಯ ರಾಜೇಶ್ ಕೆಂಚನಿಗೆರೆ ರಾಜೇಶ್ ಕೆಂಚನಿಗೆರೆ ಅನ್ನಂದು ಸರಿ ಇನ್ನು ಇತ್ತೇರ್ನ ಫಸ್ಟ್ ನೈಟ್ ನಂದಿ ನನ್ನ ದುಂಬುಗು ನನ್ನ ದುಂಬುಗೆ ಬಲ್ದೆ ತೋನೆ ದಾದಿ ಬಕ್ಕಿರ ಬರ್ಲು ವಾಕ್ಯರ್ನಿ ಫಸ್ಟ್ ನೈಟ್ ಆಯ್ಬೇಕ ಎನ್ನ ಸಂಸಾರ ಆಯ್ಬೇಕ ಏನು ಮೂಲೆ ಕುಲ್ಲೆ ನಂದಿ ಎಂಕ ಅವೇ ಬೇಲೆನಾ ಬೇಲೆ ಹೋಪೆ ಓಡೆಗ್ ಬೊಂಬೈಗ ಕಲ್ಕತ್ತಗ ಪೋಪೆ ಬೊಂಬೈಗ ಕಲ್ಕತ್ತಗ ಪೋಪೆ ಬಕ ಮೂಲು ರಾಜೇಶ್ ಹೆಜ್ಜೆ ನನ್ನ ದೋಸ್ತಿ ಒಂದು ವೇಳೆ ನೀವು ಕೂವಾಡ್ನ ಬರೇನ ತಾಯ ಕೂಪಾಡ್ಜಿನ್ಲ ನಮ್ಮದು ಮದುವೆ ಆತಿನಿಗೆ ನೀರಿಗೆ ಆತ್ಕೊತಾವ್ಯ ನಂದು ಇದೇನು ಕಡಪಡ್ತೀನ ಶಿವಸರನ್ ಸೆಟ್ರ್ ಮೀನು ಎಂಕ ತಿಕ್ಕೊಡು ನಮ್ಮ ಟಿವಿದ ದಾದ ಮಲ್ಪೋರು ಅರೆಡ ಬಂತ್ವೆ ಮಲ್ತದಿ ನೇಮ ಕೋಲು ಪೂರ ಕಡಪುರ್ಲಿ ಈ ವಿಷಯ ಕೊಂಚ ನೀರಿನ ಜನ ಕಡಪುರ ಚಿಂತ ಬಂತ್ವೆ ಎಡ್ಡೆ ವಿಷಯ ಉಮೇಶರ ಎಡ್ಡೆ ಬಾರಿ ಖುಷಿ ಆಪುಂಡಿರಡ ಪಾತೆ ಒಂಚೂರು ಉಲಾಯಿ ಮಣಿಪಂದ ಕೊಲ್ಲೋಡಿರು ಮಣಿಪಂದ ಕೊಲ್ಲೋಡು ಪಾತರ ಬಲ್ಲಿ ತಿಗಲ್ದ ಅಟ್ಟ ಪಾತರ ಬಲ್ಲಿ ಎಂಕೊಂಚೂರು ಬೇಲಂಡಿ ಇಜ್ಜಿ ಪಾತರ ಬಲ್ಲಿ ಇರು ಪಾತರ ಬಲ್ಲಿ ಅಂಡ ಪಾತರ ಬಲ್ಲಿ ಸಪೋರ್ಟ್ ಕೊಡ್ತೇನೆ ನನಗಿನ ನೀರಿಗೆ ಕಡೆತ್ತ ಒಂಜಿ ಪ್ರಶ್ನೆ ಬರ್ಕೊಮೇಶ ಬಚಾವ್ ದೇವರೇ ಯಾನೋರ ಕಡೆತ್ತ ಒಂಜಿ ಪ್ರಶ್ನೆ ಬರ್ಕೈರಡ ಬಾರಿ ಖುಷಿ ಅಂಡಿರಡ ಪಾತೆರ್ದು ಒಂದು ದಾದ ಪನ್ನಗ ಇತ್ತೆ ಇರೆಗ್ ಇನಿ ಫಸ್ಟ್ ನೈಟ್ ಇರ್ನ ಮದ್ಮೆ ನೆಕ್ಸ್ಟ್ ಇರೆಗ್ ಬಾಲೆ ಆಪುಂಡತಿ ಇಜ್ಜಿ ಮುರಿ ಓಡ್ಲೆಂಚೇನೆ ಎಂಕ ಆಪುಂಡು ಬಾಲೆ ಬಾಲ ಮಿನ ಒಂದ ಕುಲ್ಲೋಡು ಎಂಕ ಆಪುಂಡು ಬಕ ಇತ್ತೆ ಇರೆಗ್ ಬಾಲೆ ಆನವ ಪೊಣ್ಣವ ಇರೆಗೋ ವಾವು ಈಗ ನಾಚಿಕೆ ಕೂಡಿಲಿ ನಕಲಿ ಅವರ ಗೊತ್ತಿಲ್ಲ ಮಸಾರ್ದಾನೆ ನಂಗೆ 2 ಜನ ನಕಲಿ ಚರ್ಚೆ ಹೊಡ್ಚಿ ರಾಜೇಶ ಒಲ್ಲ ಈಜಿ ಜಾವಿನಿ ಇದು ನಮ್ಮ ಟಿವಿದಾಗಲ್ವ ಇದ್ದೀರಿಯಾ ಐಕತ್ತಪ್ಪ ಅಕ್ಕಳು ಇಂಟ್ರಿದ ಬರಂಡಿಗೆ ಅಂತ ಅಂಚ ಎಂಕ್ ಬಾಲೆ ಹೋಗಿ ನಿಕ್ಕು ಹೂವು ಅಂತ ನಿನ್ನೊಂದಿಗೆ ಅಂದ ಹೆಂಗೆ ಮುಂದೆ ರಾಪ್ ನಾವು ಹೋಯ್ಕಲ ಅಂದ ಆವ್ ಸರಿ ದೀಪೆ ಆಯ್ ಪನ್ಪಿನ ಗಾನೆ ಅವ್ಗೆ ಆಯ್ ಗಾನೆ ಅವ್ಗೆ ದೋಸ್ತಿ ಕತೆ ಪಂಡ ಸಾಮರಸ್ಯ ಇರೇಂತುದು ಕಲ್ಪೋಡು Thank you. ಯಾ ನೀರಡಕ್ಕೆ ನೀರಡಕ್ಕೆ ನಾವ್ಲೆ ಹೋಗ್ಬೇಕು. ಅಂದ್ ಕಡೆತ್ತ ಒಂಜಿ ಪ್ರಶ್ನೆ ಬರ್ಕ ಉಮೇಶರ ಕಡೆತ್ತ ಬೇಗ ಒಂಜಿ ಬಲೆ, ಪ್ರಶ್ನೆ ಮುಲ್ಪಾಯಿ ಕಾಡು. ಒಂದು ಇರೈತ ನಾಟಕ ಬರೆಯೊಂದುಲ್ಲಾರು ದುಂಬು ಬರೆತಾರು ನನ್ನ ದುಂಬುಗಳ ಬರೆಪಿನೆಟ್ಟುಲ್ಲಾರ ಅಕೇರಿದೊಂಜಿ ನಾಟಕ ಬರೆಪಿನೆ ಟುಲ್ಲೆ ಓ ಮರ ಕಾಟ ಸೈತೇ ಬೋಯ್ ದಾದಿ ದಾಲಜ್ ಭನ್ಯಾನ್ ನಾಟಕ ನಾಟಕತೆ ಸೋಲ್ಮೇಲು ಉಮೇಶರ ಸೂಪರ್ ಈತ ನಟ ನಮ್ಮ ಟಿವಿ ದಟ್ಟು ಪಾತ್ರ ನೆಟ್ಟಗೆ ಇರಿಗೆ ಉಡಲ್ ಜಿಂಜಿನ ಸೋಲ್ಮೇಲು ಒಂದು ನಮ್ಮ ಟಿವಿದ ಪರವಾದ ನಡತಿನಂಚಿನ ಒಂದು ಎಲ್ಲಿಯ ಕಾರ್ಯಕ್ರಮ ಉಪದ್ರ ಮಾರ್ರೆ ಉಪದ್ರ ಇರೆಗೆ ಜಸ್ಟ್ ಉಪದ್ರ ಕೊರ್ರೆ ಎಂದು ಬರ್ತೀನಿ ನನ್ನ ತುಂಬುದ ಇರ್ನ ಕಾರ್ಯಗ ಓ ವಿಘ್ನ ಬರಂದಿಲ್ಲ ಆ ದೇವರ ನಟ್ಟೊಂದು ಇರೆಗೆ ನಮ್ಮ ಟಿವಿದ ಪರವಾದ ಅಂಚೆನೆ ಕೊಯ್ನೂರು ಮೊಕಲ ಪರವಾದ ಒಂದು ಗಿಫ್ಟ್ ಹ್ಯಾಂಪರ್ ಉಂಟು ಪತಂಬಲೆ ದೀದಿ ಬುದ್ಧಿ ತಾವು ಉಮೇಶರೇ ಇರೆಗೆ ಕೊಯ್ನೂರು ಮೊಕಲ ಪರವಾದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಒಂದುವೆತ್ತ ಉಲಾಯಿ ದಾದಂಡು ಅಂದಾಜೈಜಿ ಇಜ್ಜಿ ಇನ್ನು ಕೊಯ್ನೂರು ಇರಡೆನಪ್ಪಾಡು ಇನ್ನು ದಡಗಟ್ಟು ಮತ್ತೆ ಇವ್ರು ಪೂರ ಎಂಕ್ಲಿ ಅಗತ್ಯ ಜಾಬ್ ಕಂಪನಿ ದಾಖಲೆ ಪಿರ ಕೊಡ್ಲಿ ಹೆಂಗೆ ಕೊಡ್ತೀನಿ ವೇಸ್ಟ್ ಆಪ್ ಜಂಕಿ ಆಪುಂಡು ಪನ್ಕ ಉಮೇಶರೇ ಇತ್ತ ಟಿವಿ ದ ಬುಡ್ಕ ಚಾನಲ್ ದ ಬುಡ್ಕ ಇತ್ತ ವೈಯಕ್ತಿಕವಾದ ಯಾನ್ಲಿ ಇರ್ಲ ಪಾತಿರ್ಗ ಉಮೇಶರೇ ಮುಂತಲೇ ಉಮೇಶರೇ ಅಮಸರ ಮನ್ಪರ ಬಲ್ಲಿ ಈ ಅಂಕುಲು ಯಾನ್ ಇರ್ನ ಬಾರಿ ಮಲ್ಲ ಫ್ಯಾನ್ ಇರ್ನ ಅಭಿಮಾನದಿ ಒಂದು ಬೈದೆ ಉಮೇಶರೇ ದಾದ ಗೊತ್ತುಂಡೆ ಎನ್ನೊಂಜಿ ಸ್ವಂತ ಓಮ್ ಪ್ರಾಡಕ್ಟ್ ಉಂಡು ಸಕಲ ಕಲಾ ಲೇಹ ಮುಂದೇನು ಯೂಸ್ ಮಲ್ಪುಲೆ ಇರಿಗೆ ಬೋಡ ಸಕಲ ಕಲಾ ಲೇಹ ಒಂದು ಅಜ್ಜಿ ಲೇಹದಲ್ಲ ಕದ್ದಿರ ಲೇಹಕ್ಕೆ ಇಂದೇನು ಏರೆಗಳ ಪೊನ್ನುಲೇ ಕೊರ್ಲಿ ಎಂಕು ಬೊಡ್ಚಿ ಯಾನ್ ಆನ ಮಜಾನ್ ಅವು ನೆನಪದಿಲ್ಲ ಇರು ಉಮೇಶರೇ ಕೊರ್ಲಿ ಉಮೇಶರೇ ನೆಕ್ಕು ಪೊಣ್ಣುಲು ಆಣುಲು ಪಂಡದ ಬೇದಜ್ಜಿ ಮುಂದೇನು ಸ್ವೀಕಾರ ಮಲ್ಪುಲೀರಿ ಬೋಡಾಪುಡು ಇರ್ನ ಲೇಗಿಯ ಪಂಡದ ಇರ್ನ ಪರ್ಸನಲ್ ಬಡ್ಚಿ ಗೊತ್ತಾ ಈ ಚಾನಲ್ ವಿಷಯ ಏನಕ್ಕಲ್ಲ ಪಾತಿರ್ಲಿ ಇರ್ನ ಪರ್ಸನಲ್ ನಾನು ಇರಗ ಪಡ್ ಫೋಲಕ್ಲೆ ಯಾಪಗಂಡಲ್ಲ ಬೋಡಾವು ಮಾರಂದೆ ಪೋಪುಜಿ ಮಾತ್ರ ದೇವರ ಇರ್ಮಕ್ಕಳು ಪಾಪ ಏತು ಗೊತ್ತು ಕಾತು ಕುಲ್ದಿರತ್ತ ಅಣ್ಣ ಪಾಪ ಇಂಜಿ ಕರ್ಮದ ಕರ್ಕೊಂಡೆ ಪೋತ ಅಂದಿ ಪೋನಿ ನೆಕ್ಕು ಎಂಚಲೆಪ್ಪು ಯಾನ್ ಲೆಪ್ಪಂದಾಕು ಬರಿಯರ್ಲ ಬರೆಯರು ಖಚಿತ ಉಚಿತ
మన టాస్ వాడుగానా ఓ ఎంజిన తింటారు ఇండియాలో శ్రీలంకలో మ్యాచ్ ఉండములు దాదము అన్ని ಬೆಚ್ಚಾಯರಿ అన్ని ఏరియా అన్ని ఏరియా ಸಾರಿ ಇಂಕ ತತ್ತಿನಿ ಅವಿ ಬೇಜಾರ್ ಮಲ್ಪುಚ್ಚಾವ್ ದಾಯ ಪಂಡ ಇಂಕಲ ಪೊಪ್ಪು ಉಂಡತಿ ಶ್ರೀಲಂಕೋಡು ಬೆಟ್ಟು ಕಟ್ಟದು ಕಾಸ್ ತಿಕ್ಕಂಡತಿ ಅಂಚ ಎಂಕ್ಲೆ ನೀರೇನು ಮದ್ದು ಮಲ್ತ ಕೊರ್ನಿ ನಿನ್ನ ಪೊಪ್ಪ ಅವಿಕ್ ಬೋಡದು ಆ ದೇಶಗೆ ಎಂಕ್ಲು ಗೌರವ ಕೊರ್ನಿ ಅಕ್ಕ ಇತ್ತೆ ಒಂದು ನಿಮಿಷ ಆರ್ ಮನೆ ಪಲ್ಲೆ ಉಂಟುಡು ತಾಯಿ ಪಲ್ಲಿಗೆ ನಮ್ಮ ಒವ್ವೇ ಕೆಲಸ ಶುರು ಮಲ್ಪುಡ್ದುಂಬು ನಮ್ಮನ ಅಜ್ಜಿ ಪಂತೀರಿ ನಮ್ಮ ಕುಟುಂಬದ ಪ್ರಾರ್ಥನೆ ಮಲ್ಪೆರಿಗೆ ಅಂದಿ ಎಂಕ್ಲು ಊಲ ಕೆಲಸ ಮಲ್ಪೊಡ್ದು ಮುಂಡತಿ ಎಂಕ್ಲೊಂಜಿ ಎಂಕ್ಲ ಕುಟುಂಬದ ಪ್ರಾರ್ಥನೆ ಮಲ್ಪೊಡಿ ఆండల ప్రార్థన ఆవిడేనా ಆವುಡಿ పండ మలుపులే పక్క మలుపులే టైమిచ్చి ಓಲುಂಡು ಸತ್ಯದ ಬೊಲ್ಪುನನ ಈ ಭೂಮಿಡು ನಮ್ಮ ಓಲುಂಡು ಸತ್ಯದ ಬೊಲ್ಪುನನ ಈ ಭೂಮಿಡು ನಮ್ಮ ಓಲುಂಡು ಸತ್ಯದ ಬೊಲ್ಪುನನ ಪುಣ್ಯದ ಮಣ್ಣಿಡು ನಷ್ಟರ ನಿರಲೆ ನಟ್ಟರೆ ಬೋಡು ತಪ್ಪದ ಟವಲು ಪುಣ್ಯದ ಮಣ್ಣಿಡು ದುಷ್ಟರ ನಿರಲೆ ನಟ್ಟರೆ ಬೋಡು ತಪ್ಪದ ಟವಲು ಕಜಿಬುಗಾವನಿ ಮರುವೈದಾಯೆ ಅವರೆ ಪುಣ್ಣನ ಅರಬೈದಾಯಿ ಇಂದು ನಿಖಿಲೇಗ ಪ್ರಾರ್ಥನೆ ಏರ್ ಬಂದು ಕೊಡ್ತೀನಿ ಅಜ್ಜಿ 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 ನಟ್ಟೊಂದಿತ್ಯಾರ ಅದು ಸರಿ ಇಂದ ಈತ ಟೈಮ್ ಆಡು ಟೈಮ್ ಆಲ್ತದೆ ಇಂಚಿ ಬಲ ನಮ್ಮ ಪ್ರಾತ್ಯಕ್ಷ ಗೌರವ ಕೊಡು ಪ್ರತಿಯೊಂದು ದೇಶ ಅಕ್ಕ ಈ ಇಂಚು ಬಲ ಬಲೆ ಇಂಚು ಕೂಡಿಗೆ ಹಾಕೊಂಡು ಪ್ರತಿಯೊಂದು ದೇಶಗಳ ನಮ್ಮ ಗೌರವ ಕೊಡು ಆ ಗೌರವ ಕೊರ್ಪಿನ ತುಂಬ ಇನಿತ್ತ ದಿನತ್ತ ಬಗ್ಗೆ ಒಂಚೂರು ಯೋಚನೆ ಮಲ್ಪಲಿ ಇನಿ ವಾದಿನ ಇನಿ ಫಸ್ಟ್ ಕರುಣಾಯಿನ ಗೌರವ ಏರಿಗೆ ಕನ್ನಡಗ ತುಕಾರ್ ಅಡಗೆಲ್ಲ ಕಣ್ಣು ತೂಲಿ ಈರೊಂದು ಇಂಚಿ ತೂಲಿ ಈರ್ನ ಕಣ್ಣು ಎಲ್ಲಿ ಅತ್ತೆ ತೂಜಿಂಕ್ ಈರಂಚೂರು ಇಂಚಿ ತೂಲಿ ಸಂಗತಿ ಕುಸಾಲಿಗೆ ಒಂಜಿ ನಿಮಿಷ ಇನಿ ಒಂಜಿ ನೆನಪೈತಿ ದೇ ಬೇಗ ಬೋದು ಮೈತ್ ವಾಲಿ ಬೋಲಿ ಅತ್ಯ ಎಂಚಿನ ಗೊತ್ತುಂಡಿ ಎಂಕುಲು ಒಂಜಿ ಮುಖವೇನ ವಸ್ತುನೇ ಬುಡ್ತು ಬೈದಯ್ಯೆ ಅಂದಿ దాదా బాతేరు వర్నికులు అవేనే పుడుతు పోయితారా బాసే నికులేకు అవి ఇంచ పుడుతు వర్రా అప్పుడు ಶ್ರೀ పేరు ಖಚಿತ పోయి పತ್ತ ಬರ್ಕ వేగపోలే వేగపోలే ತುಂಬೇ ಟೈಮ್ ಆತಲು ನಮ್ಮ ಟಿ ದಪ್ಪು ಬಾತು ಅಪ್ಪೆ ತಂಗಡಿ ಫಸ್ಟ್ పేరు పతుంది ఈ పోలమ్మ ಅಕ್ಕ ಇಚ್ಚಕ್ಕ ಸುರುಕು ಪೇರು ಪತ್ತೊಂದು ಈ ಪೂಡಕ್ಕ ఇచ్చి ತಂಗಡಿ ಫಸ್ಟ್ పేరు పతుంది ఈ పోడు ಅಕ್ಕ ಊರೂರ ತಂಗಡಿ ಪಂಡಿನ ಪಾತಿರಲ್ಲ ಕೇನುಡೆ ಅಕ್ಕ ಅಕ್ಕ ಎಲ್ಲ ಮನಸ್ಸಿಗೆ ಬೇಜಾರು ಮಲ್ಪೊಡ್ಸಿ ದಯಮಲ್ತಿ ಈ ಪೇರು ಪತ್ತೊಂದು ಈ ಪೂಡ ಏರಾಲ ಒಂಜಿ ಬಲೇತಿ ಏರಾಲ ಒಂಜಿ ಬಲೆ ತಂಗಡಿ ಯಾ ನಿನ್ನ ಪಲಿ ಅತ ಪಲಿ ಪಂಡಿಲಕ್ಕನೇ ಈ ಕೇನುಡು ಪೋ ತಂಗಡಿ ಪೋ ಫಸ್ಟ್ ಈ ಪೋ ಇಚ್ಚಕ್ಕ ಎಲ್ಲಿ ಪುನಗ ಓದರೆ ಪುಸ್ತಕ ಬೋರ್ಡ್ ಪಂಡೆ ನಿನ್ನ ಪುಸ್ತಕ ಲೇಖ ಕೊರಿಯ ಅಕ್ಕ ಸೈಕಲ್ ಬುಡ್ರ ಮನಸ್ಸಾದಲು ಪಂಡೆ ಬುಡ್ರ ನಿನ್ನ ಸೈಕಲ್ ಕೊರಿಯ ಅಕ್ಕ ತುತ್ತರೆ ನಿನ್ನ ಕುಂಟು ಬೋರ್ಡ್ ಬಲ್ಲಗ ನಿನ್ನ ಕುಂಟುಲ್ಲ ಕೊರಿಯ ಸಮ ಆತೆ ಅತ್ತಕ್ಕ ತರೆ ಜುಟ್ಟುకు ಪಾಡ್ರಿ ನಿನ್ನ ರಬ್ಬರ್ ಬ್ಯಾಂಡ್ ಎಲ್ಲ ಇಂಕ ಕೊರಿಯ ಕುರಿಯೇ ಅಕ್ಕ ಒಂದು ಸುರುಕು ಲಿಕ್ಕಕ್ಕ ಬೊಕ್ಕ ಎಂಕ್ ತಂಗಡಿ ಖಚಿತ ಅಪ್ಪಗ ನಿಕ್ಕ ಅನ್ಯಾಯ ಬಾಲೆ ಇತ್ತಲೆ ನಿಕ್ಕ ಅನ್ಯಾಯ ಯಾನ್ ಬುಡ್ಪುಜಿ ಅಲ್ಲ ಕೆಂಬುಡಿದ ಪೂ ಅವಳುಂಡು ದುಂಬಿಯಾದ ರಾದು ಪೂ ಮರಳು ಕಟ್ಟಲ ನಿಖಿಲ್ನ ಅಮ್ಮೆ ದುಂಬು ನಾಟ ಕೊಡುತ್ತೇನೆ ಅಂದೆ ಕುಂಕುಮ ಭಾಗ್ಯ ನಾಟ ಕೊಡುತ್ತೇನೆ ಸಾವನಿ ಬಲ ಬಲಯ ಮುಲ್ಸಿ ಎಲ್ಲ ಅಕ್ಕನ ಸುರುಲೆ ತಂಪೂಲೆ ತಂಗಡಿ ಅಕ್ಕ ಇಂಕ್ ಅನ್ಯಾಯ ಅప్పుడు పండుదు ఈ అన్నేగా బురందులేనా ఇందక్క యాన న్యాయమైన ಬೇಲೆನೆ ಮಲ್ತೊಂದಿಲ್ಲಿ ಈ ಪೂಡಕ್ಕ
ಇಜ್ಜಿ ಓ ನಿಖಿಲ್ನ ಕೈ ಮುಗಿದಕ್ಕೇನು ನಿಖಿಲ್ನ ನ್ಯಾಡು ಎಂಕದ ಆತ ಮಲ್ಪಾರ್ಯ ಎಂಕದ ಮಲ್ಪಾರು ಸಮ ಸಮ ಪತಂ ಪೋಲಿ ಎನ್ನ ತಂಗಡಿನು ಬಲ ಕಾಜಿದೆ ಪೊಡು ಸೀರದೆ ಪೊಡು ಬಕ್ಕ ಒಂದು ಬಾಗ್ಲ ಹಾಕಿದ ಈ ಪೂಲೇನು ಕೂಡ ತೆಪ್ಪೊಡು ನಾ ತಿಂತು ದೇವ ಕಂಡಲಿ ಯಾನೆಲ್ಲ ಪಲಿಗೆ ಅನ್ನೇ ಬಂತುಂದಲೇ ನಾ ಬಂದ ಒಂದುಂಡಿ ಅಕ್ಕ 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 ತಂಗಡಿ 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 ದಾದ ಮಲ್ತೆಮ್ಮ ಕಿನ್ಕೀರಾರು ಅತ್ತಕ್ಕ ಅಯ್ಯೋ ದೇವಿರಿ ಯಾನಕ್ಕ ಅನ್ನೇ ಬಂತುಂದಲೇ ನಾ ಒಂದುಂಡಕ್ಕ ಅಯ್ಯೋ ದೇವಿರಿ ಈ ಎನ್ನ ಪಾಲ್ಗೆ ತಂಗಡಿ ಎತ್ತಪ್ಪಿ ಎನ್ನ ಪಾಲ್ದ ದೇವತೆ ಮಗ ಈ ದೇವತೆ ಅಕ್ಕ ಕೈ ಬಿಡು ಅಕ್ಕ ಯಾನ್ ಪಂಡಿನಿ ಕೇನುಡೆ ಸುರು ನಿಕ್ಕು ಜೋಕುಲಾವಡಕ್ಕ ಇಚ್ಚಪ್ಪೆ ತಂಗಡಿ ಇಜ್ಜಿ ಫಸ್ಟ್ ನಿಕ್ಕ ಬಾಲೆ ಅವಡು ಅಕ್ಕ ಯಾನ್ ಪಲ್ಪನಿ ಕೇನುಡೆ ಸುರುಕು ನಿಕ್ಕೆ ಜೋಕುಲಾವಡು ಇಚ್ಚಪ್ಪೆ ನಿಕ್ಕ ಬಾಲೆ ಅವಡು ಒತ್ತಿ ಬಲೆಗೆ ಬೊಕ್ಕ ತಾಪಿನಿ ನಿಕುಲು ತಾಯಗ ಪೊನ್ನ ಜಾತಿನ ಪುಟ್ಟದಾರ ಕರ್ಮ ಇಲ್ಲ ನಿಕುಲು ಲಾಯ್ ಕತ್ತ ಪೊನ್ನ ಜಾತಿನ ನಿಕ್ಲೆಗೆ ದುಮ್ದೆ ಪೋಡಿಗೆತ್ತನ್ನ ಮದಿಮೇನ ಬಂದ್ರೆ ಸನ್ನೆ ನಿಕ್ಲೆಗೆ ಅತ್ತಿ ಮಾತಾಡ ಬಲ್ಲೆ ಇಲ್ಲ ಪೆಟ್ಟೊಂಜಿ ತುಂಡ್ರದ್ದು ನಿಕುಲೊಂಜಿ ಪೊನ್ನ ಜಾತಿ ಅಂದ ಕೆರುವೆ ರಡ್ಡೆ ನಿಮಿಷದ ಟೈಮ್ ಕೊಡ್ತಾರೆ ರಡ್ಡೆ ನಿಮಿಷ ಐತುಲ ಡಿಸೈಡ್ ಮಾಡ್ತು ತಾತಂದ ಅವಡೆ ಈಗಿನ ಪೆಟ್ಟೊಂಜಿ ತುಂಡ್ರದ್ದು ಈತು ಹೊತ್ತು ಚೋಟನ ಒಂಜೇ ಮೋನೆ ತೂತೀನಿ ರಡ್ಡೆ ಮೋನೆ ನಿಕುಲು ತೂತು ಜಾರು ದೂರ ಇರು ಮೇಯ್ನ್ ಇರು ಮೈಪೇರೆ ಅಯ್ಯೋ ತಂಗಡಿ ಖಚಿತ ಅಕ್ಕ ಉಚಿತ ನಮ್ಮನಲ್ಲಿ ಎತ್ತದ ಪತ್ತದಕ್ಕೆ ನಕುಲು ಈರ್ಲ ತಾಂತ್ಯ ಪೋಯಿರಿ ಯಾನಲ್ಲ ಯಾನುಲ್ಲ ಒಂದು ದಾದ ಗೊತ್ತುಂಡ ಸಕಲ ಕಲಾ ಲೇಹ ಬರಿಕ್ವಲೆ నే ఉందే నికల్న ఖండన పర్పాలే ఖండన పరవడుతు నికుల్ బర్లే పొన్నులు ఆణులు పంపిన భేదభావ ఉప్పరబల్లి నిక్లే పర్దు పొన్నులు ఎంచిన మండది నిన్న ఖండనెల తోజాల మార్పే ತಂಗಡಿ ಖಚಿತ ಅಕ್ಕ ಉಚಿತ ఉందమ్మ ఈ పరి ఫస్ట్ ಅಕ್ಕ తాత మల్తుదు లగ్గయి ఇచ్చి సురుకు ఈ పేరు ఈ పరుడు ఇచ్చప్పే ఈ పరి అక్క ಎರಡು ಪೊಕ್ಕಡಿ ಪೆರ್ಚಿ ಕಟ್ಟುಚ್ಚಿ ಈ ಪರುಡು ಸಮಾರ ಅರ್ಜನ ಪಾರ್ಕ ಬಲ ಚುಕುರು ಚೂರು ఇంకొంచూరు పేలండు ఈతుక ఉలైపో ಖಚಿತ ಇಂಕ್ ಪನೀತ್ ಬೇಲೆಂಡು ಈ ಪೋ ಅಡಿಗೆ ಮಲ್ಪ ಪೋಲೈ ಅಕ್ಕ ಇನಿ ತಂಗಡಿ ಪನ್ನಿಕೇನುಡು ಎಂಕ್ ಚೂರು ಬೇಲುಂಡು ಈತ ಉಲೈಪೋ ನಿಕ್ ಪಂಡಿನ ಅರ್ಥ ಪುಜದಿ ಯಾ ನಿನ್ನ ಫಲಿ ನದಿ ಉಲೈಪು ಅಡಿಗೆ ಮಲ್ಪಣ್ಯತ ಅಕ್ಕ ಆನಿ ಓದರ ಪುಸ್ತಕ ಕೇಳಕ ನಿನ್ನ ಪುಸ್ತಕನ ಎಂಕ ಕೊರಿಯಾ ಸೈಕಲ್ ಬುಡ್ರೆ ಮನಸ್ಸಾಡ್ ಬಂದಾಗ ಬುಡ್ರೆ ಸೈಕಲ್ ಕೊರಿಯಾ ಸಮ ತುತ್ತರೆ ನಿನ್ನ ಕುಂಟುಲ ಕೊರಿಯಾ ಅಕ್ಕ ಆಂಡ ಇನಿ ಅಲ್ಸ ಆಪುಜಿ ಅವು ಇನಿ ಎಲ್ಲ ಸೊತ್ತು ಒಕ್ಕ ನಿನ್ನ ಸೊತ್ತು ಓದಿರಿ ಪುಸ್ತಕ ಕೊರಿಯೇ ಬುಡ್ರೆ ಸೈಕಲ್ ಕೊರಿಯೇ ಇನಿ ಉಂದೇನಿ ಯಾನಿಕ್ ಕೊರ್ಪೆ ಬಂದೇನ್ಯಾನ ಕೊರೋಟೆ ಅವು ಮರ್ಲಿದೆತ್ತದ ಯಾನು ದದಿ ಎಂಕ್ ಫಸ್ಟ್ ಕರಿಯಮನಿ ಕಟ್ತೀರಿ ಅವು ಎನ್ನ ವಸ್ತು ಫಸ್ಟ್ ನಿಕ್ಕೆ ಕರಿಯಮನಿ ಕಟ್ಟಿದ್ ನಾದಿಪ್ಪು
ಆಂಡ ಇಲ್ಲಡಾರ್ ಸುರುಕು ತೂತಿನ ಏನನು ಎನ್ನು ವಸ್ತು ndade nina suruku tudadippu ini yan bud pajide ಓ ಅಂತ ತೂಕ ತೂಕ ಆರ್ ಪಿದೆ ಬರಡು ಈ ಶ್ರುತಿಯ ಅತಿ ಶಿಲ್ಪ ಶೆಟ್ಟಿ ಬೋರ್ಡ ದಾರಿ ಡಿಸೈಡ್ ಮಲ್ಪಡು ತೂಕದೆ ಕನ್ನಡ ಬೋರ್ಡ ಹಿಂದಿ ಬೋರ್ಡ ಅಂತ ಯಾಲ ತೂಪೆ ಯಾಲ ತೂಪೆ ತೂಕ ಹಾ ತೂಕ ಬರಡಾರಿ ಮೂಲೆ ಒತ್ತಿ ದಾದ ಡಿಸೈಡ್ ಮಾಡ್ತಾರ್ಯಾ ದಾದ ಡಿಸೈಡ್ ಮಾಡ್ತಾರೆ ಇತ್ತೆ ಯಾನ್ ಮನ್ಲೆ ಕನಿಕುಲಿಕೆ ನೋಡು ಲೇ ಈ ಬಲ ಈ ಬಲ ಲೇ ಓಯ್ ಇಡೆ ಬಲೆ ಬಲೆ ಇಡೆ ಅದೇ ಬಲೆ ಬಣ್ಣತಿಡೆ ಇಂಚಿನ ಮರ್ಬ ಲೇ ಈರಿನ್ನು ವಸ್ತು ವಸ್ತಾಗಿ ಓಯ್ ಓಡಿ ಉಲೈ ಪೋಪಿ ನೀರು ಬಲೆ ತುಯರತೆ ಈತ ನಡೆತ ತುಯರತೆ ಏರು ಪೊಣ್ಣುಲು ಏರು ಆಣುಲು ಪನ್ಪಿನ ಭೇದ ಭಾವನೆ ಎಜ್ಜಿ ನಿಕುಲ್ಲ ಬರ್ತನ ಈಸು ಮನ್ಪುಲೆ ಸಕಲ ಕಲ ಲೇಹ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಉಮೇಶ್ ಮಿಜಾರ್ ಪಕ್ಕ ಕೂಟದ ಕಲೆಗೆ ಸುರುಟು ನಿಖಲ ತೀರ್ಪು ಬರಡು ಬಂದಲೆ ತೀರ್ಪುಗೆ ಸುರುಟು ವಿಜಯಣ್ಣ ವಿಷಯಣ್ಣ ಎಂಚಂಡಿ ಲೆಕ್ಕಡು ಲೆಕ್ಕಡು ಒನ್ ಆಫ್ ದ ಟಾಪ್ ಪರ್ಫಾರ್ಮೆನ್ಸಸ್ ಭಾರಿ ಖುಷಿ ಕಾನ್ಸೆಪ್ಟ್ ವಾಸ್ ಸೂಪರ್ ಎನ್ನ ಲೆಕ್ಕಡು ಭಾರಿ ಒಂದು ಎಡ್ಡೆ ಐಡಿಯಾ ಅಂತಾರೆ ಎಡ್ಡೆ ಕಾನ್ಸೆಪ್ಟ್ ಅಂತಾರೆ ಎವ್ರಿಥಿಂಗ್ ವಾಸ್ ಗುಡ್ ಜೋಕ್ಸ್ ಕಂಟಿನ್ಯೂಸ್ ಇತ್ತು ಒಂದೊಂದು ಉಮೇಶ್ ಮಿಜಾರ್ನ ಪರ್ಫಾರ್ಮೆನ್ಸ್ ಬಂದಲ್ಲಿ ನಂಗೆ ಹೆಂಗೆ ಮಸ್ತ್ ಖುಷಿ ಆಪಣ್ ಇರೋ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದಾಗ ಹೆಂಗೆ ಭಾರಿ ಖುಷಿ ಆಪಣ್ ಇವ್ರ ಒನ್ ಕಲಾಕಾರ ಇರೊಂದು ಕಲಾಕಾರ ಉಳ್ಳರು ಇರು ಫೈನಲ್ಸ್ ವಿನ್ ಅದು ಉಪ್ಪಾರು ಸೆಮಿಫೈನಲ್ಸ್ ವಿನ್ ಅದು ಉಪ್ಪಾರು ನನಗೆ ಸೆಕೆಂಡ್ ಪ್ರೈಸ್ ಸಿಗೋದು ಉಪ್ಪಾರು ಮಾತ್ರ ಫೇಮಸ್ ಬಾರಿ ಆತಿಂದು ಬಂದು ಉಮೇಶ್ ಮಿಜಾರ್ ಅಂದು ಮಸ್ತ್ ಫೇಮಸ್ ಆಗ್ತಾರೆ ಇದು ಕೊಡಂಜಿ ವಿಜಯಣ್ಣ ಅವ್ರು ಕೋಡಾರ ಬಂದಿರಿ ಅನ್ನೆಲ್ಲ ಬರ್ಪಿನ ಬಾರಿ ಸಂಶಯ ಉಂಡು ಒಂದು ಪೂಜಿ ಮನ ದೇವಂಡ ಸಿನಿಮಾದ ಶೂಟಿಂಗ್ ಪೂರ ಇತ್ತೇವೆ ಬಹುಶಃ ಒಂಜಿ ದಿನ ಮಲ್ದಿನ ಒಂದು ಸ್ಕ್ರಿಪ್ಟ್ ಒಂದಿನ ಮಲ್ದಿನ ಐ ಥಿಂಕ್ ಇಟ್ಸ್ ಅ ವೆರಿ ಗುಡ್ ಸ್ಕ್ರಿಪ್ಟ್ ಭಾರಿ ಎಡ್ಡೆ ಮತ್ತು ಆಲ್ ಪರ್ಫಾರ್ಮೆನ್ಸಸ್ ವೆರಿ ಗುಡ್ ನಾಲ್ಕು ಜನತೆಲ್ಲ ಪರ್ಫಾರ್ಮೆನ್ಸ್ ಸೂಪರ್ ಪರ್ಫಾರ್ಮೆನ್ಸ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ಮಲ್ ವಿಜಯಣ್ಣ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಉಮೇಶ್ ಶರತ್ ಲಕ್ಷ್ಮೀಶ್ ಹರೀಶ್ ಫ್ಯಾಂಟಾಸ್ಟಿಕ್ ಭಾರಿ ಶೋಕ ಆತ ಬ್ಯೂಟಿಫುಲ್ ಫ್ರಮ್ ಸ್ಟಾರ್ಟರ್ದು ಎಂಡ್ ಮುಟ್ಟಲ ಗ್ರಿಪ್ ದೀವು ಒಂದು ಓಲ್ಲ ತತ್ತದು ಪೋವಂದ ಈ ಇಂಚಿನ ಈ ನೆಟ್ ಒಂಚೂರು ಬಪ್ಪರ್ ವರ್ಪಿನ ಜಾಸ್ತಿ ಅವಲ್ಲ ಕಂಟ್ರೋಲ್ ಮಂತದ್ದು ಪ್ಯೂರ್ ಎಂಟರ್ಟೈನ್ಮೆಂಟ್ ಇಟ್ ವಾಸ್ ಪ್ಯೂರ್ ಎಂಟರ್ಟೈನ್ಮೆಂಟ್ ತೆಲ್ತು ಬಂದಿವೇನೆ all of you, all the four of you, Lakshmish, Harish, fantastic, Umesh as usual, great, and Sharath. Beautiful, fantastic package. ಸಲ್ಮೇಲೆ ಇತ್ತೆ ದೂರದ್ದು ನಮ್ಮ ದುಬೈಡ್ದು ಬೈದಿನ ಹರೀಶಣ್ಣ ಹಿರಿಗೆಂಚಾಣ ಉಮೇಶ್ ಮಿಜಾರ್ ಟೀಮ್ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಯಾನ್ ಮುಲ್ತಿರ್ಕುಲಂತೂ ನಾಗ ಎಂಕು ನಾಗ ಸಾಧು ಕೋಕಿಲಂತೂ ಇಲ್ಲಕನೇ ಅಂತು ಸೇಮ್ ಡೈಲಾಗ್ ಡೆಲಿವರಿ ದಯಪಂಡ ಎನ್ನ ಪಿಕ್ಚರ್ ಡಾಕ್ಟರ್ ಮಲ್ದಿರಾರು ಕೆಲರು ಅಂತಾರೆ ಕನ್ನಡೋಡು ಶರಣ್ ಒಂದುಲ್ಲೇರು ಅರ್ಲೆಕ್ಕ ಮಾಡ್ತಾರೆ ಆತ ಇನ್ನಿತ ಪರ್ಫಾರ್ಮೆನ್ಸ್ ನಾಗ ಸಾಧು ಕೋಕಿಲೇನ ಬೊಕ್ಕ ರಡ್ ನಮ್ಮ ಬೊಡಿ ದಿನಕ್ಲ ಮೇಕಪ್ ಡ್ರೆಸ್ ಭಾರಿ ಶೋಕ್ ಆತನ್ ವೆರಿ ಗುಡ್ ಪ್ರೆಸೆಂಟೇಷನ್ ಸಾರಿ ಅವಾರ್ಡ್ ಪ್ರೆಸೆಂಟೇಷನ್ ನೆಕ್ಸ್ಟ್ ಪಿಕ್ಚರ್ ಡಾಕ್ಲಿನ ಹೀರೋಯಿನ್ ಪಾಡುಗೆ ತೊಂದರೆ ಒಂಜಿ ದಾಖಲೆ ಉಂಟು ಭಾರಿ ಶೋಕ್ ಮೇಕಪ್ ಇಟ್ಸ್ ಅ ವೆರಿ ಗುಡ್ ಕಾನ್ಸೆಪ್ಟ್ ವೆರಿ ನೈಸ್ ಕಂಗ್ರ್ಯಾಚುಲೇಷನ್ ಸಲ್ಮಲ್ ಅಡಿಸಣ್ಣ ಸೂರಜ್ ಶೆಟ್ರು ಎಡೆ ಸೂಪರ್ ಆತನೆ ಅರೆ ಉಮೇಶನ್ನೇ ಒಂಜಿ ಸಲ್ಮಾನ್ ಖಾನ್ ಐತಿ ಲೆಕ್ಕ ರಡ್ಜಲ್ನ ಮದ್ಮೆ ಆಪುಜೇರು ಒಂಜಿ ವೇಳೆ ಈ ವಿಷಯಕ್ಕೆ ಮದ್ಮೆ ಆಪುಜೇರು ಅಂತ ತೋಜುಂಡು ಕಾನ್ಸೆಪ್ಟ್ಲ ಸೂಪರ್ ಬೊಕ ಡೈಲಾಗ್ ಪಂಚಸ್ ಪೂರ ಸೂಪರ್ ಆತನೆ ಶರಣನ ನಾಲ್ ಜನತೆಲ್ಲ ಸೂಪರ್ ಆತನೆ ಥ್ಯಾಂಕ್ ಯು ಮಾತಾಡಗಳು ಸೊಲ್ಮಲ್ ಬಂದಲ್ಲಿ ನಿಕಲ ಕೈ ತಾಟಿದ್ದ ಸರ್ ಇಂಚಿನ ಮೂರ್ದು ಬರಂದೆ ಪಡ ಇನಿ ತೆಗೆರ್ದಾಗಪ್ಪ ಸೊಲ್ಮಲ್ Bale
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.